ಆದಿಶಕ್ತಿ ಕುಣಿತ ಭಜನೆ ತಂಡ ಶನೇಶ್ವರ ಮಂಜೇಶ್ವರ ದಕ್ಕಲ್ನ ಆಯ್ನತ್ತು ಸಪೋರ್ಟ್ ಮಾಡ್ಪುಲೆ ನಿಕ್ಕಲ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತ ಏನು ಚಲ್ಲರ್ ಕಾಡೆಂತ ಸಣ್ಣ ಬರ್ತಾರೆ ಇತ್ತುಂಡು ಬಟ್ ಲಾಗ್ ಮನ್ಪರ ಇದ್ದು ದಯಪಂಡಲ್ಲಿ ಶಾಲೆ ಇತ್ತುಂಡು ಅಂಚ ಪೋತಲ್ ಬುಕ್ಕ ಕೋಡೆ ಗಮ್ಮತ್ತೆಲ್ಲ ಇಜ್ಜಂಡು ದಯಪಂಡ ಶುಕ್ರವಾರ ಇತ್ತೆ ಅಂಚಾದು ಅಂಚ നല്ല ಗಮ್ಮತ್ತು ಸಂಡೆ ಸೊ ಎಲ್ಲೇನೇ ಪಾತೆರ್ಗಳಿಗೆ ಎಲ್ಲತ್ತೆ ಗಿಫ್ಟ್ ಪೂರ ಕೊಡ್ತಿದ್ದಿ ದಾದ ಗಿಫ್ಟ್ ಕೊರ್ಪಣೆ ಹೆಂಗೊಂಜಿ ಗೊತ್ತೊಂಜಿ ಪೂರೊಂಡಾಲ್ ದಾದ ಕೊರ್ಪಣಿ ಬೊಂಬೆ ಕೊರಲಿ ಪಂಡಲ್ಲಿ ಇಲ್ಲಿ ಎತ್ತಿತ್ತೆ ಮಲ್ಲಾತಲ್ಲ ಅವು ಬುಕ್ಕ ಸಾರ ಮಸ್ತ್ ಉಂಡಲ್ಡ ಬೊಂಬೆ ಪೂರ ತೋಡೆಲ್ಲ ಇಂಚಿ ದಾದ ಕೊರ್ಪಣೆ ಅಂದು ಕಣೆ ದಿತ್ತೆ ರಕ್ಕ ಅಂಚ ದಿತ್ತೆ ದೀತೆ ಮೂರ್ದು ಪೂರ ಅಮ್ಮ ಪೋತೀರ ಅಂಚಿತ್ತೆ ಅಂದೊಂಜಿ ನಟ್ಟು ದಿತ್ತೆ ದಿಕ್ಕೆಲ್ದು ದಿಕ್ಕ ಅಂದು ಇಡಿ ಎತ್ತು ಅವನುಂಡು ಗಂಜಿ ಅವನುಂಡು ಈ ಕಡೆ ದಿದ್ದು ಬಿಡುತ್ತೆ ಗುಜ್ಜ ಕೊಡ ಅಕ್ಕ ಕಣೆ ಐತೆ ನಂಚ ಮೂರ್ತಿತ್ತ ಹೂ ಒಂಚೂರು ಜಾಸ್ತಿ ಏತ್ತು ಸಮಯ ಉಂಡು ಗುಜ್ಜದ ಗಜ್ಜಿ ತಿನ್ನೋದು ಗುಜ್ಜದ ಗಜ್ಜಿ ಗಂಜಿ ಅಂತ ಸೂಪರ್ ಇತ್ತು ಟೇಸ್ಟ್ ಉಪ್ಪು ಮಸ್ತಿನ ಅಮ್ಮ ಕ್ಲಿಪ್ಪಿರ ಮರ್ದು ಪೋತೀರಿ ದೊಡ್ಡಲ್ಲೈತೆ ಒಂದು ಚಾದಿ ನಿಂಗೆ ಉಂಡು ಅದಕ್ಕೋಸ್ಕರ ದೊಡ್ಡ ಅಮ್ಮ ಪೂರ ಮೂರ್ದು ಪೂರ ಪೋದಿತ್ತೇರಿ ಪಂಡ ಹಿಂಗೆ ಸಮ ಅಪ್ಪುಜಿ ಮೂರೇ ಪಂಡ ದಾರಿ ಮೂರ್ದು ಪೋತೀರಿ ಕಜಿಮ್ಮನ್ ಪರ ಮಾತ್ರ ಇಂಚದು ಬೇಗ ಒಂಜಿ ದಿದ್ದು ಬಿಡ್ತಾವೆ ಬೇರೆ ಲೇಟ್ ಉಂಡು ಪಂಡೆ ಅಂಚ ದಿಕ್ಕೆಲ್ಡು ಒಂಚೂರು ಬೇಗ ಕಂಚನಗ ಹಾಪುಂಡು ಆತನಗ ಒಂದು ಪಂಡದ ರಡ್ಡು ದಿಕ್ಕೆಲ್ಡು ದಿದ್ದು ಬಿಡಿಯೇ ಚಾ ಗೋಂಟು ತಾರಾಯಿ ಪಾಡ್ದು ಒಂಜಿ ಗುಜ್ಜ ಕಜಿಮ್ಮಂತೊಂದುಲ್ಲ ಗೋಂಟು ತಾರಾಯಿ ಅದು ವಾ ಪಾದು ಮಿಕ್ಸಿಡ್ ಸಣ್ಣ ಮಂತೆ ನೆಕ್ ಚೂರು ನಾನೊಂಚೂರು ತಾರೆ ಬೋಡ ಇತ್ತ ಗೋಂಟು ತರ ಇತ್ತು ತಾರಾಯಿ ಬೇರೆ ಬೋಡು ಗೋಂಟು ತಾರೆ ಒಂಚೆ ಇತ್ತು ನಂಚ ಅದಾವಿನ ಬಾಣಿ ಚೂರು ಅವು ಪಾಡ ಅಂದು ಇಂಚ ಪುಂಡು ತೂಕ ಗುಜ್ಜದ ಕಜಿಪ್ಪೊಂಜಿ ಅಂದು ತೆಕ್ಕದ್ಬೋದು ನಂದು ನೀವು ಮಿಕ್ಸಿಡ್ ಕಡೆದು ಬಿಟ್ಟು ಒಂಚೂರು ಗುಜ್ಜೆ ಬೇಂಡ ಇಜ್ಜಂದೇ ಗೊತ್ತಾವನು ಇಂಕ ಕೊದ್ಯೋನುಂಟು ಉಪ್ಪುಲ ಆಂಡು ಉಪ್ಪು ತಿತ್ತ ಈ ಮೆಗೆ ತಿಕ್ಕ ಆಂಡೆ ಆಂಡ್ತೇನೆ ಕರೆಪ್ಪು ಪಾಡೋದಿಲ್ಲ ಇಂದು ಕೊದ್ಯೊಂದು ಬರ್ತೇನೆ ಇದು ಮಿಕ್ಸ್ ಬಂದಿದ್ದೆ ನಾನೊಂದು ಅರ್ಧ ಕಡಿತೇನೆ ಅಂಚ ದಿಂಚು ತೋಜನೆ ಗಾಯ್ಸ್ ಬಾ ಕಜ್ಜಿ ಪೊಂಜ ನಾನೊಂಜಿ ಗಜ್ಜೆ ಎರಡು ಇಂಕಂತ ಸಾಕದು ಬೋಂಡಿ ದಿಕ್ಕೆಲ್ಡು ಅವಿ ದಿಕ್ಕೆಲ್ದೆ ಬೆಲತ್ತೆ ಪಾ ಯಾಪ ಸುರು ಮಂದೆ ಒಂಜಿ ಕಾಂಡ ಸುರು ಮಂದೆ ಬೇರೆ ನಲ್ಲ 12 ಗಂಟೆ ಕಾಂಡ ನಲ್ಲ ಆಚೆನೆ ಮೀದಲ್ಲ ಆಚೆಜೆ ಇಂಕಂತ ಸಾಕದು ಬೋಂಡು ಕೈಕೆಲ್ಲ ಬೆಚ್ಚ ತಗೊಂಡು ಪೋ ಏರೆಗಾವು ಈ ಗುಜ್ಜೆ ಪೇಪರ್ ಪೋಪನ ಬೇಲೆನತ್ತಿ ಏತು ಪೊರ್ತು ಬೆಯ್ಯರ್ನೇ ಇಚ್ಚಿ ಬಾ ಪೊತ್ತುಲ್ಲೆಜ್ಜೆ ಒಂಜಿ ಕಾಡು ಅವ್ವೆ ಹೆಂಗೆ ಕೊಪ್ಪರ್ಪಣೆ ಇಡೀ ಶೀತ ಅದೇ ಪೋಂಡು ಹೆಣ್ಣು ಶೀತ ಅದೇ ಪೋಡು ಸಹ ಇದೊಂದು ಗಂಜೆ ಪೊತ್ತೊಂದು ಇಜ್ಜಿದ್ರು ಊದುದೇ ಆಗ್ತದೆ ಹೋಗು ಯಾ ಪಾತ್ರ ಎಕ್ಕರ್ದು ಗಂಜು ನಲ್ಲ ಬೇಲೆನೆ ಒಂದು ಇಜ್ಜೆ ನಾಪುಂಡು ಒಂದು ಜ್ಞಾನ ಆಡು ಬುಕ್ಕಿಂಗ್ ಮೀಯರ ಪುರುಂಡು ಬಾ ಸೆಕೆಟ್ಲ ಸಾಂಡು ಗುಜ್ಜದ ಇಂಚಾತ್ರ ಗೊತ್ತಿಜ್ಜಿ ನಮ್ಮ ತೂದಾವೋಡು ಬೇರೆ ಚುನ್ನಿತ್ತದೆತ್ತೆ ನಂಚಿದ ಐಕೊಂಜಿ ಕಡರೆ ಬಾಡುಡು ಐಕೊಂಜಿ ಕಡರೆ ಪಣ್ಣ ಆಂಡೆ ಎನ್ನೊಂಜಿ ಬೇಲೆ ಆಂಡೆ ಇಂಕಂತೂ ಸಾಕಾದ ಬೋಡು ಬಾ ಶೀತ ಅದು ಬೋತುಂಟು ಇಂಕಲ್ಪ ಉರ್ತುರ್ತದೆ ತಿಕ್ಕೆಲ್ದಲ್ಪ ಐತೆ ಐಕೊಂಜಿ ಪಾರ್ದು ಬಿಡ್ಕಂದು ಮುಂಚೆ ಪೂರ ಪೋತಾವಡ ನಾನು ಮುಂಚೆ ಪೂರ ಪೋತಿಜ್ಜಿ ತೊಟ್ಟದೆ ತೊಂದಿಲ್ಲ ಬೇಗ ಬೇಗ ಕೊಂಚ ಆವಾಡು ಆವಾಡು ತುಕ್ಕ ನುಪ್ಪಗ ಬೇಯ್ತಿಜ್ಜಿ ನಾನು ಮುಪ್ಪುದಿತ್ತೆ ಮುಂದೆ ಕಪ್ತೇರಿ ಊರನೇ ಜಾತ್ರೆ ತಲುಪದೆ ಅದು ಕೊಡು ಜಾತ್ರೆ ತಲುಪದ ಅದ ಒಂದು ಅಮ್ಮ ಹಿಡಿದು ಬುಕ್ಕ ಎಂಕಲ್ ಬೇಗ ಬೈದಿತ್ತದ ಅಲ್ಪ ಅರ್ಧ ಬಣ್ಣಗ ಎಲ್ಲ ಅಕ್ಕಲ್ಲ ಅಮ್ಮನ ಅಕ್ಕಲು ಬುಕ್ಕ ಬರ್ತದೆ ಸಂತಿಸುತ್ತದು ಅರ್ಧ ಅದ ಕೆಲವುದ ಪಾಟೆ ಬುಕ್ಕದ ಅದನ್ನು ಕನೈದೇರು ಕತ್ತಿ ಬುಕ್ಕ ಅಂದವು ತದ ಒಂದು ದಿಕ್ಕೆಲ್ಗೆ ದಿಪ್ಪಣದ ಚಟ್ಟಿ ಏನೋ ಒಂದು ಚಟ್ಟಿಯ ಅದನ್ನ ಬೇರೆ ಹೆಂಗೆ ಗೊತ್ತಿಜ್ಜೆ ಅವು ಪೂರದೇ ತೊಂದಿರ ಅಮ್ಮ ಪೂರಿಲ್ಲ ಬೋಡೇನ ಪೂರದೇ ತೊಂದಿರು ಗರುಡಿದ್ದು ಎಂಕಲ ಖಾಲಿ ಆನೊಂಜಿಕೆ ಬಿತ್ತ ಬುಕ್ಕೊಂಜಿ ಚೈನ್ ಲೆಕ್ಕ ಎತ್ತಿನದ ತೊಂದೆ ಅಕ್ಕ ಕ್ಲಿಪ್ಪು ಬುಕ್ಕ ಸಣ್ಣ ಅಕ್ಕಲು ಗೊತ್ತಿತ್ತು ನಾನು 20 ರೂಪಾಯಿದ ತಿಂಡಿ ಪೋತದೆ ತೊಂದೇರಿ ಹಿಡ್ದು ಬುಕ್ಕ ಯಾ ಅಂಕಲ್ ಬತ್ತಿ ಬೊಕ್ಕ ಹಿಡ್ದು ಸಣ್ಣ ಪಣ್ಣಂತಲ್ಲ ತೆಂಕ್ ಓಲ ತಿಕ್ಕಿ ಜಲ್ಪ ಅಂದ ಪಣ್ಣಂತಲ್ಲ ಇಂಕ ಬೋಡೇನ ಒಂಜಿಲೆಜ್ಜಿದ ಹಿಡ್ದು ಬೊಕ್ಕದ ತೊಂದಲ್ಲ ಚಿನ್ನ ಪಗೆಲು ಪೋದಿತ್ತಲ್ಲ ಜಾಲು ಪಗೆಲು ಪೋದು ತೊಂದಾಲು ಜಮ್ದು ಗರುಡು ಜಾತ್ರೆ ಆಂಡು ನಾನು ನೆಕ್ಸ್ಟ್ ಜಾತ್ರೆ ನನ್ನ ಕದ್ರಿ ಜಾತ್ರೆ ಅವನೈತೆ ಕದ್ರಿಗೆ ತೋ ಆಂಡ ಪೋಟು ಗೊತ್ತಿಚ್ಚಿ ಯಾಕೆ ಪೋಪಡೆ ಬಂದದ್ದು ನಾನು ಅಲ್ಪ ಒಂಜಿನ ಆಯ್ತು ಜಾತ್ರೆದನೇ ಒಂಜಿ ಸೀಸನ್ ತೆಂಚದು ಜಾಲಿ
ಬೇಡಿ ಅವು ಬೇಡಿ ಕುಂಬ್ಳೆ ಬೇಡಿ ಆಯ್ತಾ ಕೋಡೆ ಬುಕ್ಕದ ಪಂಡನ ಫುಡ್ ಫೆಸ್ಟಿವಲ್ ಉಂಡತೆ ಇನ್ನಿರ್ದು ಸ್ಟಾರ್ಟ್ ಇನ್ನಿರ್ದು 22 ಮೀಟರ್ ಅದಾನ ಉಂಡು ಅಯ್ಯ ಕೊಂಚ ಪೋಡು ಪೋಯ್ ವರ್ಷ ಪೋದಿತ್ತ ಪೋಯ್ ವರ್ಷ ಪೋತಾಂಡದಾದ ನಮ್ಮ ತಿಂತಿನ ಡೇ ಬಗ್ಗೆ ಪಂಡ ಬುಕ್ಕ ಪೂರ ಇತ್ತಿನೇ ತಿಂತ ಪೂರ ಟೇಸ್ಟ್ ಮಂತ್ರ ಉಪ್ಪು ಪಂಡ ಡಿಫ್ರೆಂಟ್ ಇತ್ತು ನಾನು ತಿನ್ನಲಿ ಅದು ಈ ವರ್ಷ ಪೋಡು ಜೇ ಪೋಡು ಚಾಯ್ತು ಓಡು ಅಕ್ಕ ಪಣ ತಲುಪೋಡು ಪಂಡ ತೋಡ್ದಾದಂದೆ ನೀರು ಬುಕ್ಕ ಮಾತು ಜನ ತಾತೇ ಉಪ್ಪೇರು ನಮಕ್ ಟಾಕನ್ ಪೂರ ದೆಪ್ಪೆರಪ್ಪೋಣ ಪಗಂತು ರಶ್ಡ್ ತೋಡು ಈ ಸಲ ಯಾಪ ಪೋಪಣೆ ತೋಡು ಚಮಚಿದು ಒಂಜಿ ತೊಟ್ಟು ತಿತ್ತು ದಾಂಡು ಏತು ಬೇಗ ಬೇಲೆ ಸ್ಟಾರ್ಟ್ ಮಾಡ್ತಲ್ಲ ಏನಂದ್ರೆ ಆಪುಣೆ ತೋಡಿಗೆ ಕಡ್ದು ಕಾಲ ಏತು ಲೇಟ್ ಅಂತು ನನ್ನ ನೆಂಚೂರು ಪೋತುದು ಪೂರ ಬರ್ತೆ ಓಕೆ ಪೋತಂದ್ರೆ ಎಲ್ಲ ಉಂಡು ಹೋಗ್ತಾರೆ ಅವು ಎಲ್ಲ ಅಮ್ಮನ ಹೋಗ್ತು ಆಯ್ಲೆಗ್ ಅದು ಸಾರಿ ನಾ ಪುಚ್ಚೆಲೆಗ್ ಬುಕ್ಕ ಆಯ್ಲೆಗ್ ಸೂಪ್ ಅವನುಂಡು ಕೋರಿದ ಬುಕ್ಕ ಪುಚ್ಚೆಲೆಗ್ ಐಕ್ಲೆಗ್ ಇತ್ತೆ ಕಜ್ಜಿ ಪೂರ ಜಪ್ಪು ಜ ಉಂಪು ನಿಜ ಐಕೋಸ್ಕರ ಐಕ್ಲೆಗ್ ಒಂಚೂರು ಕಮ್ತದಿದ್ದು ಸೂಪ್ ಮಂತದ ಪಾಡ್ನೆ ಇತ್ತವೇನು ಪಾಡ್ರೆ ಮಂತಿತ್ತಲ್ಲ ರೆಡಿ ಮಂದ್ರು ಚಿನ್ನು ಪಾಡ್ನೆ ಅನತ್ತೆ ಹಿಂಗೆ ಗೀತ ಬೇರೆ ಮಂದಿ ಬಿಡಲ್ಲ ನಾವು ಪೂರ ಮಂದಿ ನಾವು ಮುರಣಿ ಹೆಂಗೆ ಇತ್ತು ನಾ ಕ್ಲಿಯರ್ಲಿ ಇದ್ದ ಚಿನ್ನು ಪುನಗ ಚಿನ್ನು ಇತ್ತು ಹೆಲ್ಪ್ ಮಾಡ್ತಾರೆ ಒಂಚೂರು ಹೋಗ್ತದೆ ಬಂಗ ಬೂಟ ಹಿಡಿ ಕಟ್ಟಿ ಪಾಡ ಅದು ಗಂಜಿ ಇತ್ತೆ ಗಂಜಿದ ಪೆಚ್ಬೋದು ಬರ್ಪೇನೆ ಇನ್ನು ಮೀನು 300 ಹೊಸ ಕತ್ತೆರಡೆ ಬೂತಾಯಿ ಪುಚ್ಚ ಕಡರ ಪಾಡ್ದು ಬರ್ತೇನೆ ನಾನೊಂಚೂರು ಫ್ರೆಶ್ ಅಪ್ ಹಾಕ ಆಂಡ್ ಗಂಜಿ ಪುರ ಅರ್ತೆ ಇಂಚದು ನಾನು ಫ್ರೆಶ್ ಅಪ್ ಆದ ಬರ್ಪೇನೆ ಒಂಚೂರು ಉಫ್ ಮೀದು ಪೂರ ಆಂಡ್ ಫ್ರೆಶ್ ಅಪ್ ಆತ ಅಂತು ಬಾ ಸಾಕಾದ ಬೋಂಡು ಬೇಲೆ ಪುರ ಆತಣ್ಣಾಗ ಕೈ ಕೊಂಚೂರು ಬೆಚ್ಚಲ ಮುಟ್ಟುಂಡು ಅತ್ತೆ ಹಂಚ ಹಬ್ಬ ದೇವರೈತೆ ಒಂಚೂರು ಸಮಾಧಾನ ಅಂಚೆನೆ ಬುಕ್ಕದಾದ ಪಂಡ ಬನಿಗುಪ್ಪಡು ಬುಕ್ಕ ಜಾತ್ರೆ ದೇವಸ್ಥಾನ ಮಾತಿಟ್ಲ ಒಂಥರ ತೂಪುಣ ಖುಷಿಯೇ ಬೇತೆ ಈ ಭಜನೆ ಕುಣಿತ ಭಜನೆ ಪೂರ ಒಂಥರ ಖುಷಿ ಹಾಕೊಂಡು ಅವು ಭಜನೆ ಅಂತೂ ಏನಾಗಂತೂ ಹಬ್ಬ ಪಂಡ ಒಂಜಿ ಟೀಮ್ ಉಂಡು ಆದಿಶಕ್ತಿ ಕುಣಿತ ಭಜನೆ ತಂಡ ಶನೇಶ್ವರ ಮಂಜೇಶ್ವರ ದಕ್ಕಲ್ನ ಐತೆ ಏರೆ ಕಾಣಲ್ಲ ದಾದಾಂಡಲ ಫಂಕ್ಷನ್ ಮಿನಿ ಇತ್ತಂಡ ಈ ಟೀಮು ಲೆಪ್ಪೊಲಿ ಆದಿಶಕ್ತಿ ಕುಣಿತ ಭಜನೆ ತಂಡ ಶನೇಶ್ವರ ದಕ್ಲೇನೆ ಮೆಕಲ ಐಡಿ ನಾನು ಮೆನ್ಷನ್ ಮಾಡ್ಪೇನ ಲಾಗಡ್ ಬುಕ್ಕದಾದ ಪಂಡ ಮೆಕ್ಲೆಗ್ ದಾಲ್ ನಿಕಲ್ ಪೇಮೆಂಟು ಪೂರ ಕೊರಡುಂದಿಜ್ಜಿ ₹1 ಕಾಸೆಲ್ಲ ಬೋಡ್ಚಿ ಅಕ್ಲೆಗ್ ಬೋಡೇನೆ ನಿಕಲ ಸಪೋರ್ಟ್ ಆಯ್ನಾತ್ ಈ ಟೀಮಿಗೆ ನಿಕಲ್ ಸಪೋರ್ಟ್ ಮಾಡ್ಪೊಲೆ ಆದಿಶಕ್ತಿ ಕುಣಿತ ಭಜನೆ ತಂಡ ಶನೇಶ್ವರ ಈ ಟೀಮದ ಓನರ್ ಯಶಸ್ವಿನಿ ಬಂದು ಮೆಕಲ ಪೂರ ಡೀಟೇಲ್ಸ್ ಪಾಡುವೆ ಪಂಡ ಐಡಿ ಪೂರ ಮೆನ್ಷನ್ ಮಾಡ್ಪೆ ಬುಕ್ಕ ನಿಕಲ್ ಕಾಂಟ್ಯಾಕ್ಟ್ ಆವಲಿ ಕಾಂಟ್ಯಾಕ್ಟ್ ಆದ ಓಲಾಂಡ್ ಫಂಕ್ಷನ್ ಮಿನಿತ್ತೆ ಲೆಪ್ಪುಲೆ ಆಯ್ನಾತ್ ಸಪೋರ್ಟ್ ಮಾಡ್ಪುಲೆ ನಿಕಲ್ ಅಂಚೆ ಲಾಗ್ 2 ಮಂತ್ ಒಂಚೂರು ರೆಸ್ಟ್ ಮಾಡ್ಪೋಡು ಬಚ್ಚಿದು ಪೋಂಡು ಕಾಣಿರೋದು ಬುಕ್ ಸ್ಟಾರ್ಟ್ ಅದು ವಯಸ್ಸೆಲ್ಲ ಪೋನು ಅಂಚಾದ ಬುಕ್ಕ ಐತಾತೆ ಪಂಡಿ ಲೆಕ್ಕನೆ ಕುಣಿತ ಭಜನೆ ಬಗ್ಗೆ ಪಡಂತೆ ಪ್ಲೀಸ್ ಸಪೋರ್ಟ್ ಮಾಡ್ಪುಲೆ ಆಯ್ನಾತ್ ನಿಕ್ಲೆಗೆ ಆಯ್ನಾತ್ ಸಪೋರ್ಟ್ ಮಾಡ್ಪುಲೆ ಅವನ ಫಂಕ್ಷನ್ ಇತ್ತಲ್ಲ ಲೆಪ್ಪುಲೆ ಮೆನ್ಷನ್ ಮಾಡ್ಪು ಹಾಕಲ್ಲ ಐಡಿನ ಪೂರ ಐಡಿಗೆ ಫಾಲೋ ಕೊರ್ದು ಬುಕ್ ಹಾಕಲೆಗೆ ಕಾಂಟ್ಯಾಕ್ಟ್ ಆಲೆ ಅಂಚೆನೆ ಫಂಕ್ಷನ್ ಇತ್ತರ ಪಲ್ಲೆ ಆ್ಯಂಡ್ ಸಪೋರ್ಟ್ ಮಾಡ್ಪುಲೆ ಆಯ್ನಾತ್ ಅಂಚೆನೆ ಈ ಲಾಗ್ನ ಎಂಡ್ ಮಾಡ್ತದೆ ನಿಕ್ಲೆಗ್ಲೆ ವೀಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಪ್ಲೇ ಬಾಯ್.